ಮಾತ ಏಪುಲ ಟಿವಿಡ್ ಕ್ಲಿಯರ್ ತಿಕ್ಕುನಾರೆ ಒಂಜಾತ ಸಂದೇಶ ಕೊರ್ಪುನಾರ ತೆಲಿಕೆ ದೊಟ್ಟಿಗೆ ಇತ್ತೆ ಶುಭಾಶಯದ ಪಾತ್ರ ಬಂದು ವಾಲ್ಟರ್ ನಂದಲಿಕೆ ಮೇಲ್ಡ ವಿನಂತಿ ಮತ್ತೊಂದು ಬಲೆ ಮಿತ್ತ ಚಾವಣ ನಿಂತಿನ ಮಾತ ಬಿನ್ನೆರೆಗೆ ನಿರ್ಮಲ ಪುದರಿಗೆ ಪೂಜಿ ಅಂಚನೆ ಕಂಬಳದ ಮಾತ ಅಭಿಮಾನಿಲಿಕ್ಕೆ ನಮಸ್ಕಾರ ಒಂದೊಂಜಿ ಅವಕಾಶ ಕೊರ್ತಿನ ಈ ಒಂಜಿ ಪುತ್ತೂರದ ಐತಿಹಾಸಿಕ ಕಂಬಳದ ಸಮಿತಿಕ್ ಯಾನು ಸುರುಕು ಎನ್ನ ಸೊಲ್ಮೇಲೇನು ಸಂದ ಒಂದುಲ್ಲೆ ದಯಕ್ ಪಂಡ ಒಂದು ಎಂಕ ತೆಗೆದಿನ ಮಲ್ಲ ಗೌರವ ಬಣದ ಎನ್ನುವೆ ಯಾನು ಹೆಚ್ಚಿ ಪಾತಿರುಜಿ ಆರ್ಯನ ಫ್ರೆಂಡ್ ನಮ್ಮ ಎಲ್ಲೇ ಉಪ್ಪುನಾಗ ಕಂಬಳಕ್ ಬೇತೆ ಬೇತೆ ಕಂಬಳಕ್ ಬೋದು ಇಂಜಿನನೆ ಸಭೆಟ್ ಉಪ್ಪುನಾಗ ಎಂಕಲಿಕ್ ಈ ಕಂಬಳದ ಪಿರ ಉಡ್ದು ಏತ್ ಕಷ್ಟ ಉಂಡು ಐತೆ ಯಜಮಾನರಿಗೆ ಏತ್ ಕಷ್ಟ ಉಂಡು ಗಿಡಪವನಾರೇಗೆ ಅಂಚನೆ ಇಡೀ ತಂಡಗೆ ಏತ್ ಕಷ್ಟ ಉಂಡು ಬಂದ ಎಂಕಲಿಕ್ಕೆ ಅರ್ಥ ಆಗೊಂದಿತ್ತು ಜಿ ಅಂಡ ಕರಿನ ಸರಿ ನಮ್ಮ ಪ್ರೈವೇಟ್ ಚಾಲೆಂಜ್ ಕಾರ್ಯಕ್ರಮ ಈ ಕಂಬಳದ ಎಪಿಸೋಡ್ ಮಲ್ತ ನಿಕಲ್ ತೂದು ಪರಯಾವ್ ಐಟ್ ಅರವಿಂದ್ ಬೋಳಾರ್ ನೊಟ್ಟುಗು ಅರವಿಂದ್ ಬೋಳಾರ್ ಎರು ಗಿಡಪುನಾರ್ ಯಾನ್ ಎರುತ್ತ ಯಜಮಾನೆ ಆ ದಿನ ಹಿಂಗ್ ಗೊತ್ತಾಂಡು ಯಜಮಾನರಿಗೆ ಏತ್ ಕಷ್ಟ ಉಂಡು ಗಿಡಪುನಕಲೆಗೆ ಏತ್ ಕಷ್ಟ ಉಂಡು ಆ ಒಂದು ಟೀಮುಡು ಏತು ಜನ ಮಾತ್ರ ಉಲ್ಲೇರು ಒಂದು ಮಾತ ಹೆಂಗ ಆ ದಿನ ಗೊತ್ತಾದಿನ ಒಂಜಿ ವಿಷಯ ಹೆಂಗ ಆ ದಿನ ಗೊತ್ತಾಯ್ ನಿಂಚಿನ ಮಂಡ ಇಡೀ ಲೋಕೋಡು ಪ್ರತಿಫಲ ಬಯಕೊಂದೆ ಪ್ರತಿಫಲನು ದಾಲ ಅಪೇಕ್ಷೆನು ಬಯಕೊನಂದೆ ಉಪ್ಪುನ ಒಂಜಿ ಕ್ರೀಡೆ ಬಂಡ ಕಂಬಳ ಬಣದ ಎಂಕ ಆ ದಿನ ಗೊತ್ತಾಂಡ ದಯಪಂಡ ಆಯ್ತಾ ಯಜಮಾನರು ಆ ಎರುತ್ತ ಬಿರೌಡು ಖರ್ಚು ಮಲ್ಪನ ಕಾಸು ಇಡೀ ಕಂಬಳದ ಸೀಸನ್ ಅಡು ಓಲ್ ಮಾತ ಬೋರ್ಡು ಎಂದು ಜನ ಮಾತ ಉಲ್ಲೇರು ಅಂಡ್ ಅಕುಲ್ ದಾಲ ಪ್ರತಿಫಲ ಬಯಕೊನ ಜರು ಒಂದೊಂದು ನಮ್ಮ ತುಳುನಾಡಿದ ಬೆರ್ಮೆದ ಸಂಸ್ಕೃತಿ ಬೆರ್ಮೆದ ಕ್ರೀಡೆ ಒಂದು ಶಾಶ್ವತವಾದ ಒರಿಯಡು ನಮ್ಮ ವಿನಯಣ್ಣೆ ಬಂಡೇರು ಅಂಚನೆ ನಮ್ಮ ಶೆಟ್ರ್ ಲೀಲಾಧರ್ ಶೆಟ್ರ್ ಬಂಡೇರು ಸೂರ್ಯ ಚಂದ್ರ ಉಪ್ಪುನ ಮುಟ್ಟ ಈ ಕಂಬಳದ ಕ್ರೀಡೆ ಕಲೆ ಸಂಸ್ಕೃತಿ ಉಪ್ಪಡು ಮುಂದೆನೆ ಯಾನ್ಲ ಪನೊಂದು ಈ ಒಂದು ಅವಕಾಶ ಕೊರ್ತಿನಕ್ ಕುಡರ ಸಲ್ಮೇನು ಸಂದ ಒಂದು ಎನ್ನ ಪಾತೆರನು ಮುಗಿಪ ಒಂದುಲ್ಲೆ ಜೈ ಹಿಂದ್ ಬರೀ ಕೊರ್ಲುಡು ವಿಚಾರಧಾರಣ ಮಂಡಿ ಸಂಘ ಪಟ್ಟದ ಕೊರ್ನ ವಾಲ್ಟರ್ ನಂದಲಿಗೆ ಮೇರೆಗೆ ಅತ್ಯಂತ ಪ್ರೀತಿದ ತೊಂದರೆಯನ್ನು ತಂದೈತೆ ಒಂದು